A for ಅಯ್ಯೋ ದೇವಾ. B for Bloody uneducated brutes. C for Check what it is. D for ಧರ್ಮಗುವನಸ್ ಬೆಂದಿರಡಿಯ. E for F for ಫುಡ್ ಬರ್ಚಿ ಆಜಿಗಟ್ಲೇನು. G for Get ready for the entertainment. H for Hello मल्लियाजी कैसे हो? I for I am Gunanath from Dubai. J for ಯೋಕುಲು ಬುಳಿಪಾಡು ನಲಿಪಾಡು ತೆಲಿಪಾಡು ಅವನ್ನಿ ಖುಷಿ ಆತಾ. K for ಈಶೋ 9 ರೂಪಾಯಿ ತಿನ್ನ ಕೊರ್ಲಿ ಬಯ್ಯ ಕೊರ್ಪಿ ಕೊರ್ಲಿ. L for ಲವ್ ಫೇಲಿಯರ್ ಆನಗ ಆಪನ ಬೇನೆ ಪಡಿಕಡೆ ಕಲ್ಲಾನಗ ಸಮೇತ ಆತ ಬೇನೆ ಆಪುಚಿ. M for ಮಾಬಲೆ N for ನಿಗ್ಲಿ ಯಾರು ಬಂದ್ಬಿಡ್ಲೇನೋರ ಕೇಳ್ವಾರ ಎಂಜಿನ ನಮ್ಮ ಸುರು ಟ್ರಟ್ ಉನ್ಕಣ. O for ವಾಡಿ ನಮ್ಮ ಡ್ಯಾಡಿ P for ಪೋಂಡ್ ಪೂರ ಪೋಂಡ್. Q for ಟಬಟ್ಟ R for ರೋಡ್ ಸೈಡ್ ಊರ್ತ ಪಡಿಕೆ ಏತಲ ತಿಕೊಂಡು ಬೋಟ್ ಐನಾತ್ ಬರಂದು ಪೋಯಿ. S for ಸ್ವೀಟ್ ಕಕ್ಕೆ ನಕ್ಕಿನೇಟಾಂಡ್ ಒಳ್ಳೆ ದೊಂಕುತನ ಬೀಸಾತು. T for ಟ್ವಿಂಕಲ್ ಅಂಕಲ್ ಸೈಕಲ್ ಟೈರ್ ಅವ್ವಾರ್ ಪಂಡೇರ್ ಒಟ್ಟ ಟೈರ್. U for ಒಮ್ಮೆನ ಮಂಡೆಗೆರೆ ಮರ್ದು ಬಾರ್ತೀರಾ ಅಂದ್ V for ಫಿಕ್ಸ್ ಪೂಜಿದಂತ ಜಂಪ್ W for ವಾಟ್ಸಪ್ ನುಲ್ಲರ. X for ಎಕ್ಸ್ಕ್ಯೂಸ್ ಮೀ I for ಯಾಂದ ತಪ್ಪು ಗೊತ್ತಾರನ. Z for Be like Bolar.